Hey guys, good evening. Welcome back my YouTube channel. ಯಾನಿತ್ತೆ ಒಂಜಿ ಈವ್ನಿಂಗ್ ಲಾಗ್ನ ಸ್ಟಾರ್ಟ್ ಮಂತೊಂದುಲ್ಲ ಈವ್ನಿಂಗ್ ಲಾಗ್ನ ಸ್ಟಾರ್ಟ್ ದಾಯಗ ಮಂತೊಂದುಲ್ಲ ಪಂಡ ಇನಿ ಮೇರ್ ಬರ್ರೆಗ್ ಅಂಚದು ಇಂತ ಲಾಗ್ನ ಸ್ಟಾರ್ಟ್ ಮಂತೊಂದುಲ್ಲ ಆರ್ ಬರ್ಪುನ ಟೈಮ್ ಈನ ಪೂರ ರೆಸಿಪಿ ಮಲ್ಪ ನಿಂಗೊಟ್ಟು ಶೇರ್ ಮಲ್ಪ ಬಟ್ ಈನಲ ಇಜ್ಜಿ ಯಾನೊಂಜಿ ಬಿರಿಯಾನಿ ರೆಸಿಪಿ ಆ್ಯಂಡ್ ಅಂಚನೆ ಚಿಕನ್ ಪೆಪ್ಪರ್ ಮನ್ಪೊಡೊಂದುಲ್ಲ ಸಿಂಪಲ್ ಅದು ಬಿರಿಯಾನಿ ರೆಸಿಪಿ ನಿಂಗೊಟ್ಟು ಯಾನ್ ಶೇರ್ ಮಲ್ಪುಜಿ ದಾಯ ಪಂಡ ಯಾನ್ ಮೊರಡಿ ಎನ್ನ ಮೈತೆ ದಿನ ಬರ್ತಡೇ ದಾನಿ ಬಿರಿಯಾನಿ ರೆಸಿಪಿ ನಿಂಗ್ಲಿಗೆ ಶೂಟ್ ಮಲ್ದೆ ಅಂಚಾದ ನಿಕ್ಲೆಗ್ ಬಿರಿಯಾನಿ ರೆಸಿಪಿ ಕೊಡೋರ ತೋಚ್ಪಂಡ ಬೋರವು ಅಂಚಾದು ಚಿಕನ್ ಪೆಪ್ಪರ್ದ ರೆಸಿಪಿನ ಸಿಂಪಲ್ ಅದು ತೋಚ್ಪಾವೆ ಅಂಚನೆ ಮೇರು ಬರ್ಪೇರಿನಿ ಮಸ್ತ್ ಎಕ್ಸೈಟ್ಮೆಂಟ್ ಇಡೋಲ್ಲ ಯಾನಂತೂ ಸೊ ಸುಮಾರು ಟೈಮ್ ಆ್ಯಂಡ್ ಮಿಸ್ ಮಾಡ್ತಂದಲ್ಲ ಮಸ್ತ್ ಅಂಚದಿನಿ ಬರ್ಪೆ ಬಂತೇರೆ ಸೊ ಆರು ಬತ್ತಿ ಬೊಕ್ಕ ಯಾನಿಕ್ಲಿಗೆ ಲಾಗ್ನ ಕಂಟಿನ್ಯೂ ಮಲ್ಪೆ ಅಡಿಮುಟ್ಟ ಅಂಚನೆ ಇಪ್ಪಡೆ ಆ್ಯಂಡ್ ಹಾಂ ಆರು ಬತ್ತಿ ಬೊಕ್ಕನೆ ನಾನು ಕಂಟಿನ್ಯೂ ಮಲ್ಪೆ ಓಕೆ ಗೈಸ್ ಹಸ್ಬೆಂಡ್ ಬರ್ತಾರೆ ಕಾಪು ಕಾರಿ ಅದು ಹೋತಿರಂದೆ ಇಂತಿ ಇಂತಂತ ಚಿರಂತಿ ಹೆಂಗ್ ಅನ್ಸಂಡು ಒಂಜಿ ವಾರ ನಾನು ಬಿಡ್ದಿತ್ತೀನಿ ಪನ್ಲಾತ ಅಯ್ಯೋ ಕುಂಟು ಬಿಡ್ದಿಲ್ಲ ಪನ್ಲಾತಿ ಚಾಂಡು ಇನ್ನೊಂದು ಬಿಡ್ತಿ ಪರಾಂಡೆ ಸೂಲ್ನೆಕಾಯಿ ಪನ್ಪು ನೆಜ್ಜಿ ಬಾಯ್ ಬೇಗ ಬಲೆ ಪನ್ಲೆ ಅಂತ ಪಂಡ ಸೀದಾ ಬಲ್ತೇರು ಆರೊಂಜಿ ಅರಿಗ ಆರಿತ್ತೆ ಬತ್ತಿನಾತೆ ಅರಿಗ ಮಸ್ತ್ ಸುಸ್ತಾಣ ಅಂಚೊಂದು ಚಾಮಂತ ಕೊರಿಯ ಚಾ ಬರಿಯರ ಆ್ಯಂಡ್ ಬೈಕಾರ್ನ ಓನರ್ನ ಕಂದೇರ ಅವು ಎಂಕಲ ಬೈಕ್ ದೂರ ದೂರ ಹೋಗುಜಿ ಅಂಚದು ಎಂಕಲ ಬೈಕ್ ಅರೆಡುಂಡು ಆರ್ನ ಬೈಕ್ ಎಂಕಲ ಎಡುಂಡು ಅಂಚದಿತ್ತೆ ಅರಿಗೆ ಅರ್ಜೆಂಟ್ ಬೈಕ್ ಬೋಡಿಗೆ ಅಂಚದು ಪಸರಂದು ಕೊರ್ರೆಂದು ಹೋಗ್ತೇರು ಚಾಮಂತ ಚಾ ಒಂಜಿ ಪರ್ದು ಹೋಗ್ತೇರು ನೆಕ್ಸ್ಟ್ ಇತ್ತು ಅರಿಗ ಇಂಕ ಈನ ಬನ್ನಾರು 10 ಗಂಟೆ ಬಂದಿತ್ತೇರು ಬೇಗನೆ ಬೈದೇರ ಇತ್ತವತ್ತು ಟೈಮು 4:30 ಆತಂಡು ಸೊ 4:30ಕ್ಕೆ ಬೈದೇರು ಇತ್ತೆ ಈನ ಒಂಜಿ ಈನರೆಗೆ ಮೆಹಂದಿ ಮಂತ್ ಕೊರೋಡ್ಗೆ ಮಂಡೆಗೆ ಪಾಟ್ರೆ ಯಾನು ಈನ ಮಲ್ಪನ ಗೊತ್ತಾಗ್ಬಿಚ್ಚು ಪಂಡ ಆನ ಒಂಚು 3-4 ಹೇರ್ ವೈಟ್ ಹೇರ್ ಉಂಡು ಅಂಚದು ಅರಿಗೆ ದಾದ ಮಂತು ಈನಂದು ತೋಡಿತ್ತೆ ಅರಿಗೆ ಮೆಹಂದಿ ಮಂತ್ ಕೊರೋಡ್ಗೆ ಸೊ ತೂಕ ಆರು ಬರೋದು ಮೇನ್ ಮೆಹಂದಿ ಮಂತ್ ಸೊ ಅವೇನು ನಿಗಲುಂಟು ಪ್ಲ್ಯಾನ್ ಶೇರ್ ಮಂತ್ ಏನು ಕಾದ ಕೈ ಏನಲ್ಲ ಮಗೆ ಹಂಚಿಪೋಯ್ರ ಅಮ್ಮ ಬತ್ತೇರು ಪೆಪ್ಸಿಗಂತ ಗೊತ್ತೇರು ನಮಗೆ ಹಿಂದೆ ಇಪ್ಪನ ಬರೋಂದಿತ್ತು ಪೆಪ್ಸಿ 500 ರೂಪಾಯಿಗೆ ಕಾಲೇಜ್ ಹತ್ತು ಶಾಲೆ ಉಡ್ದು ಬಂದಾಗ 500 ರೂಪಾಯಿ ಮನೆಗೆ ಎತ್ತನ್ನು ಬೊಕ್ಕೆಂಕಲಿಲ್ಲ ಬೈಟ್ ಇತ್ತಾನೆ ಈತ ಮನೆ ಇತ್ತೀಚೆಗೆ ಇದೆ ಇಡಿಮುಟ್ಟ ಇತ್ತಂಡು ಇಡಿಮುಟ್ಟ ಇತ್ತಣ್ಣ ಇಡಿಮುಟ್ಟ ಇಟ್ಟುಂಡು ಅವರ ಅಲ್ಪರ್ದಿದೆ ಬಂದಾಗ ನೀರದು ಹೋಗಿ ಒಂದು 2ನೇ ಪೆಪ್ಸಿ ಒಂದು ಯೆಲ್ಲೋ ಪೆಪ್ಸಿ ಒಂದು ಆರೆಂಜ್ ಪೆಪ್ಸಿ ಇಂಕೊ ಬರ್ರಿ ಇಷ್ಟ ಇದ್ದು నేను ಹ್ಯಾಂಡಲ ಕಂದೆರ ತಂಚ್ಕೊಂಡು ಮಾಮಿಡಿ ಐಟಮ್ ಕಂಡ್ರೆ ಕಾಸ್ಕೊಡ್ತಿದ್ದೆ ಅರ್ಕೊಂಡು ಹೋಗ್ತೀರ ಇತ್ತ ಬಿರಿಯಾನಿ ಆ್ಯಂಡ್ ಚಿಕನ್ ಪೆಪ್ಪರ್ ಮಾಡ್ಕೊಡು ಮೇರಿ ನನಗೆ ಮೆಹಂದಿ ತಪ್ಪು ಕಂಡ್ರಪ್ಪ ಒಂದಿಲ್ಲ ಸಾಯಂಕಾಲ ಮೂಲೆ ಉಂಡುದಿಲ್ಲ ಎಲ್ಲರ ಎದುರುಗಡೆ ಉಂಟು ನಾನಿತ್ತ ಪೂರೆಯನ್ನು ದೆಪ್ಪುವ ಮೆಹಂದಿ ತಪ್ಪು ಈತದೆತ್ತ ಸೊ ಆಲ್ಮೋಸ್ಟ್ ನೆಟ್ಟು ಖಾಲಿ ಅನ್ಪೂರ ಅಂಚದೊಂದು ತಂಡಲ್ಲಿ ಇಪ್ಪಡು ಬಂದು ಇತ್ತದೆತ್ತ ಸೊ ಇತ್ತ ರೆಸಿಪಿ ಮಾಡ್ಬೇಕು ಪೊಯ್ ಇತ್ತೆ ನಾನು ಮೆಹಂದಿದ ತಪ್ಪುದ ಪೇಸ್ಟ್ ರೆಡಿ ಮಂತೊಂದಿಲ್ಲ ಐಕೆ ಅಂದಾದ ಆ್ಯಡ್ ಮಂತೊಂದಿಲ್ಲ ಪಂಡ ಮೆಹಂದಿದ ತಪ್ಪು ಒಂಜಿ ಈತಿಗೆ ತೊಂದೆ ಐಕ್ ರಡ್ಡು ದಾಸವಾಳದ ಒಂದು ದಾಸವಾಳದ ಪೂಗೆ ತೊಂದಿಲ್ಲ ಒಂದು ಮತ್ತು ಎಡ್ಡೆ ತಂಪಾಪುಡು ಮೆಹಂದಿ ತಪ್ಪು ಆ್ಯಂಡ್ ದಾಸವಾಳದ ಪೂ ಅಂಚನಿ ದಾಸವಾಳದ ಹೀರೆ ಬೊಕ್ಕ ಒಂಜಿ ಈತ್ ಕರಿಬೇವು
ಒಂದೇನು ಪಾಡೊಂದಿಲ್ಲ ಕರಿಬೇವು ಆ್ಯಂಡ್ ದಾಸವಾಳ ದೀರೆ ಒಂದು ಪರ ತಂಪು ಗೊತ್ತಂಡ ಮಸ್ತ್ ದೇಹದ ಹೀಟ್ ಆದಿತ್ತಲ್ಲ ತಂಪಾಪುಡು ಐಡ್ ಬೊಕ್ಕ ಒಂಚೂರು ಮೊಸರನ್ನ ಆ್ಯಡ್ ಮಾಡ್ತೊಂದಿಲ್ಲ ಮೊಸರನ್ನ ಆ್ಯಡ್ ಮಾಡ್ತನ ಉದ್ದೇಶದ ಪಂಡ ಅವಳ ತಂಪೆ ಅಂಚದು ಮೊಸರು ಆ್ಯಡ್ ಮಾಡ್ತೊಂದಿಲ್ಲ ಒಂದು ವೈಟ್ ಹೇರ್ ಅಂಚನೆ ಮಂಡೆಗೆ ಹೀಟ್ ಆದಿತ್ತಂಡ ಮಸ್ತ್ ಒಂದೇನು ಆ್ಯಡ್ ಮಾಡ್ತು ಪೋಲಿ ಒಂದೊಂಜಿ ಹೋಮ್ ರೆಮಿಡಿ ಟೀತ ಡಿಕಾಕ್ಷನ್ ಬರ್ಪುಂಡತ ಪಂಡ ಕಡ್ನ ಚಾ ಅವೇನು ಪಾಡೊಂದುಲ್ಲ ಅವಲ ಏನಿಕ್ಕೆ ಪಂಡ ಅವಲ ತಂಪೆ ಪೂರಲ ತಂಪೆ ಹಾಕೊಂಡು ನೀರದ ಬದಲು ಕಾಫಿದ ಡಿಕಾಕ್ಷನ್ ಪಾಡಂಡ ಒಂತೆ ಕಲ್ಲರ್ ಜಾಸ್ತಿ ಬರ್ಪುಂಡು ಮೆಹಂದಿದ ತಪ್ಪುದೊಟ್ಟಿಗೂ ಕಲ್ಲರ್ ಜಾಸ್ತಿ ಬರೋಡು ನಮ್ಮ ಟೀತ ಡಿಕಾಕ್ಷನ್ ಆ್ಯಡ್ ಮಾಡ್ಕೊಡು ಸೊ ಇತ್ತೇನೇನು ಪೇಸ್ಟ್ ಮಾಡ್ತು ಬರ್ತಾರೆ ಸೇರ್ಪೊಂದಿಲ್ಲ ನಿಕ್ಲಿಗೆ ಪೇಸ್ಟ್ ಪೋಡ್ದು ಆ್ಯಡ್ ಮಾಡ್ತೊಂದು ಪುಲೆ ಒಟ್ರಾಶಿ ನೀರು ಪಾಡ್ರ ಮಸ್ತ್ ನೀರ್ಪಟ್ಟು ನೀರು ಮಲ್ದಿ ಒಚ್ಚಿ ತಂದಿತ್ತು ರೆಡಿ ಆ್ಯಂಡ್ ಪೇಸ್ಟ್ ಪಾಡೋದಿಲ್ಲ ಒಂದು ನಾನು ಬೊಕ್ಕ ಪುದೀನದ ರೆಸಿಪಿ ಮತ್ತು ಸೇಮ್ ಪುದೀನದ ಎನ್ನುಡ್ಚಿ ನಾನು ಒಂದು ಮೆಹಂದಿದ ತಪ್ಪು ಆಯ್ತ ಪೇಸ್ಟ್ ಒಂದು ಆಯ್ತ ಹೇರಿಗೆ ಅಪ್ಲೈ ಮಾಡ್ಕೊಡು ಅಪ್ಪಾಗ ವೈಟ್ ಹೇರ್ ಮಾತ್ರ ರಿಮೂವ್ ಹಾಕೊಂಡು ದಾಸವಾಳ ದೀರೆ ಬೊಕ್ಕ ಕರಿಬೇವು ತಪ್ಪು ದಾಸವಾಳದ ಪೂ ಪೂರ ಕಣ್ಣ ಬೋಡಿಕೆ ಮೊಸರು ತೀರು ಅವು ಫುಲ್ಲು ಮಂಡೆ ಉಂಡ ಗಟ್ಟಿ ಅವಳು ಅಡೇ ಮುಟ್ಟ ಮೀಯರ ಬಲ್ಲಿ ಶಾಂಪು ಶಾಂಪು ಪಾಡ್ರ ಬಲ್ಲಿ ಇನಿ ಅಂಜನೆ ಮೀಯೋಳು ಬೊಕ್ಕ ಪಾಡ್ನೆ ನೀ ಕುಂದೇನು ಶಾಂಪು ಪೂರ ಕೆಮಿಕಲ್ ಪಾಡ್ರ ಬಲ್ಲಿ ಅದಾವು ಬೇತೆ ಸೊ ಗಾಯ್ಸ್ ಅವಾಯ್ ಬೊಕ್ಕ ಇತ್ತೆ ಚಿಕನ್ ಪೆಪ್ಪರ್ ರೆಡಿ ಮಲ್ಪುಗ ಚಿಕನ್ ಪೆಪ್ಪರ್ಗೆ ಫಸ್ಟ್ಗೆ ಬಾಣಲಿಡು ಒಂಚೂರು ಎಣ್ಣೆ ಇದ್ದಿದ್ದು ನಿಕ್ಲಿಗೆ ಎಣ್ಣೆ ಬೋರ್ಡ್ ಆತು ಪತ್ತೊಂದು ಕೆಲವು ಜನಕ್ಕೆ ಮಸ್ತ್ ಆಯಿಲ್ ಬೋರ್ಡ್ ಹಾಪುಡು ಕೆಲವು ಜನಕ್ಕೆ ಒಂತ ಆಯಿಲ್ ಬೋರ್ಡ್ ಹಾಪುಡು ಐಡ್ ಬೊಕ್ಕ ಬೆಳ್ಳುಳ್ಳಿ ಅಂಚನೆ ಕಾಯಿ ಮುಂಚಿ ಪಾಡ್ದು ಲಾಯ್ಕ್ ಮಲ್ತದು ಫ್ರೈ ಮಲ್ಪೊಡು ಅವು ಕ್ರಿಸ್ಪಿ ಅವು ಅಡಿಮುಟ ಫ್ರೈ ಮಲ್ಪೊಡು ದಾಯಕ್ ಪಂಡ ನಮ್ಮ ಚಿಕನ್ ಪೆಪ್ಪರ್ಗೆ ಮಾತ ಅಂಚ ಕ್ರಿಸ್ಪಿ ಆದಿತ್ತನೇ ಎಡ್ಡೆ ದಾಯ ಪಂಡ ಡ್ರೈ ಚಿಕನ್ ಪೆಪ್ಪರ್ ಮಲ್ಪೊನತ ಅಂಚದು ಕರಿಬೇವು ನೆಕ್ ಮಸ್ತ್ ಪಾಡ್ಯಡ ಎಡ್ಡೆ ಪುಂಡ ದಾಯ ಪಂಡ ರೆಸ್ಟೋರೆಂಟ್ ಸ್ಟೈಲ್ ಮಲ್ಪುನುಂದಂಡ ಐಕ್ ಕರಿಬೇವು ಮತ ಪಾಡ್ನ ಮಸ್ತ್ ಬೇವು ಸೊಪ್ಪು ಪನ್ಪಿರತ್ತೆ ಅವು ಎಡ್ಡೆ ಇಪ್ಪುಂಡು ಅವೇನು ಪೂರ ಲಾಯ್ಕ್ ಮೆಂತ್ ಫ್ರೈ ಮಲ್ತ್ ಬೊಕ್ಕ ಬೆಳ್ಳುಳ್ಳಿ ಮಸ್ತ್ ಕ್ರಿಸ್ಪಿ ಆಂಡ ಎಡ್ಡೆ ಟೇಸ್ಟ್ ಕೊರ್ಪುಂಡು ಅಂಚನೆ ಕಪ್ಪು ಮಲ್ತದ ಇಯರ್ ಬಲ್ಲಿ ಅಂಡಲ ಒಂಜಿ ಮೀಡಿಯಮ್ ಲೆವೆಲ್ಗೆ ಕ್ರಿಸ್ಪಿ ಅದು ಫ್ರೈ ಮಲ್ತದು ಐಕ್ ಆನಿಯನ್ ಆ್ಯಡ್ ಮಲ್ಪೊಡು ನೀರುಳ್ಳಿನ ಆ್ಯಡ್ ಮಲ್ತದು ಅವೆಲ್ಲ ಲಾಯ್ಕ್ ಮಲ್ತದು ಫ್ರೈ ಮಲ್ಪೊಡು ನೀರುಳ್ಳಿಲ್ಲ ಲಾಯ್ಕ್ ಕೆಂಪು ಆಯಿ ಬೊಕ್ಕ ಐಕ್ ನಿಗಲು ದುಂಬೆ ಚಿಕನನ್ನು ಯಾನಿತ್ತ ಒಂಜಿ ಅರ್ಧ 3/4 kg ಚಿಕನ್ಗೆ ತೊಂದೆ ಐಕ್ ದುಂಬೆ ಯಾನ ಅವೇನು ಪೂರ ಮ್ಯಾರಿನೇಟ್ ಮಲ್ಪುನಾಗ ಚಿಲ್ಲಿ ಪೌಡರ್ ಒಂತೆ ಆ್ಯಂಡ್ ಬಿರಿಯಾನಿ ಪೌಡರ್ ಅಂಚನೆ ಮೊಸರು ಒಂತೆ ಚೂರು ತೆತ್ತಿ ಅವೇನು ಪೂರ ಉಪ್ಪು ಅವೇನು ಪೂರ ಪಾಡ್ದು ದುಂಬೆ ಮ್ಯಾರಿನೇಟ್ ಮಲ್ತದು ಇದಿತ್ತೆ ಅದಕ್ಕೆ ಪಂಡ ನಾವು ಎಡ್ಡೆ ಲಾಯ್ಕ್ ಮಸಾಲ ಮತ ಐತೊಟ್ಟಿಗೂ ಆ್ಯಡ್ ಆಂಡ ನೆಕ್ಸ್ಟ್ ನಮಕ್ ಈಸಿ ಆಪುಂಡು ಎಡ್ಡೆ ಟೇಸ್ಟ್ ಕೊರ್ಪುಂಡು ನೆಕ್ಸ್ಟ್ ಒಂಚೂರು ನೀರು ಪಡ್ದು ಜಾಸ್ತಿ ನೀರು ಪಡ್ರ ಬಲ್ಲಿ ದಾಯ ಪಂಡ ಚಿಕನ್ ಬೊಕ್ಕ ನೀರು ಬಿಡ್ಪುಂಡತ ಡ್ರೈ ಪೆಪ್ಪರ್ ಮಲ್ಪರ ಆಪುಜಿ ಒಂಚೂರು ನೀರು ಪಡ್ದು ಅವೇನು ಬೇಯರ್ದಿ ಉಡು ಇಂಚಿ ಸೈಡೆಡು ಕೊತ್ತಂಬರಿ ಸೊಪ್ಪು ಅಂಚನೆ ಪುದೀನ ನೀರುಳ್ಳಿ ಶುಂಠಿ ಬೆಳ್ಳುಳ್ಳಿ ಅಂಚನೆ ಎಡೆ ಮುಂಚಿ ಅವೇನು ಪೂರ ಒಂಜಿ ಮಿಕ್ಸಿಗೆ ಪಾಡ್ದು ಕಡೆದು ಪೇಸ್ಟ್ ಮಂತ್ ಪಸರುಡು ಅವೇನು ಪೇಸ್ಟನ್ನು ನೆಕ್ ಚಿಕನ್ ಒಂತೆ ಪೊರ್ತಾಯಿ ಬೊಕ್ಕ ಒಂದು 5-10 ನಿಮಿಷ ಬುಡ್ದಾಯಿ ಬೊಕ್ಕ ಈ ಪೇಸ್ಟನ್ನು ಐಕ್ ಆ್ಯಡ್ ಮಲ್ಪೊಡು ಪೇಸ್ಟನ್ನು ಆ್ಯಡ್ ಮಲ್ತಿ ಕೊಡ್ಲೆ ನಿಕ್ಲೆಗ್
ಕೆಲವು ಜನಕ್ಕೆ ಡ್ರೈ ಇಷ್ಟ ಆಪುಂಡು, ಕೆಲವು ಜನಕ್ಕೆ ಇಂಚನೆ ಮಸ್ತ್ ನೀರು ಬೋಡ್ ಆಪುಂಡು. ಕೆಲವು ಚಪಾತಿಗೆ ಅಂಚನೆ ಒನಸ್ ಮಲ್ಪರೆ ನುಪ್ಪುಗು ಅಂಚ ಪೂರ ಉನ್ಪುನುಂದಾಂಡ ನಿಕುಲು ಒಂತೆ ಗ್ರೇವಿ ಟೈಪ್ ಮಲ್ತೊನ್ಲೆ ದಾಲ ಬೊರ್ಚಿ ಒನಸ್ ಸೈಡ್ ಡಿಶ್ ಅದು ಬೋಡು ಅಂತ ಪನ್ಪುನಂಕಲ್ ಡ್ರೈ ಪೆಪ್ಪರ್ಲ ಮಲ್ಪೊಲಿ ನಿಕುಲು. ನೆಕ್ ಯಾನ್ ಚಿಲ್ಲಿ ಪೌಡರ್ ಒಂತೆ ಅಂಚನೆ ಚಿಕನ್ದ ಮಸಾಲ ಓಲ ಆಪುಂಡು ನಿಂಗ್ಲೆಡ ಇಪ್ಪುನು ಚಿಕನ್ ಮಸಾಲೆಲ ಆ್ಯಡ್ ಮಲ್ಪೊಲಿ. ಐತೊಟ್ಟುಗು ನಿಗಲು ಪೆಪ್ಪರನ್ನು ಮಿಸ್ ಮಲ್ಪಾರ ಇಜ್ಜಿ ದಾಯೆ ಪಂಡ ಚಿಕನ್ ಪೆಪ್ಪರೇ ಮಲ್ತೊಂದಿಪ್ಪುನತ್ತ ಅಂಚದ ಚಿಕನ್ ಪೆಪ್ಪರ್ದ ಪೊಡಿಲ ಆಪುಂಡು ಅಥವಾ ಎಡ್ಡೆ ಮುಂಚಿ ಇಲ್ಲಡಿತ್ತನ ಅವಿನ ಗುದ್ದುದು ನಿಗಲು ಇಲ್ಲಡೆ ಹೋಮ್ ಮೇಡ್ ಮಲ್ತಿನ ಪೆಪ್ಪರ್ಲ ನಡಪುಂಡು. ಸೊ ಉಂಡು ನಿಗ್ಲೆಡ ಅವೇನು ಪಾಡೋಲಿ ಯಾನ್ ಅಂಗಡಿದ ಪೆಪ್ಪರನ್ನು ಆ್ಯಡ್ ಮಲ್ತೊಂದುಲ್ಲೆ. ನೆಕ್ಸ್ಟ್ ಏತು ಉಪ್ಪು ಬೋಡು ಅಂಚನೆ ಮಸಾಲ ಪೂರ ಕಮ್ಮಿ ಆತೈತೆ ಆ್ಯಡ್ ಮಲ್ತದ ಲಾಸ್ಟ್ಗೆ ಕೊತ್ತಂಬರಿ ಸೊಪ್ಪು ಪಾಡಂಡ ನಮ್ಮನ ಸ್ಪೆಷಲ್ ಚಿಕನ್ ಪೆಪ್ಪರ್ ರೆಡಿ ಆಪುಂಡು. ಯಾನ್ ಇತ್ತಿನಟ ಈ ಇಲ್ಲಡ್ ಬತ್ತಿ ಬೊಕ್ಕ ಪೆಪ್ಪರ್ ರೆಸಿಪಿ ಮಲ್ದಿತ್ತಿಜ್ಜಿ ಒಂದೇ ಫಸ್ಟ್ ಟೈಮ್ ಯಾನ್ ಪೆಪ್ಪರ್ ರೆಸಿಪಿ ಮಲ್ದೀನಿ. ಯಾನ್ ಐಡ್ದುಂಬು ಪುದೀನದ ಗ್ರೀನ್ ಮಸಾಲ ಮಲ್ತಿತ್ತ ಬಟ್ ಪೆಪ್ಪರ್ ಮಲ್ತಿತ್ತಿಜ್ಜಿ ಇನ್ನಿಯೇ ಫಸ್ಟ್ ಮಲ್ದಿನ. ಬೊಕ್ಕ ಐತೊಟ್ಟುಗು ಸೈಡ್ಗೆ ಯಾನ್ ಬಿರಿಯಾನಿ ಮಲ್ತೊಂದಿತ್ತೆ. ಬಿರಿಯಾನಿ ರೆಸಿಪಿ ನಿಗಲಿಗೋ ಆಲ್ರೆಡಿ ಯಾನ್ ಬರ್ತ್ಡೇದ ಅಪ್ಪಗ ಪೂರ ತೋಚ್ಪಾದೆ ಅಂಚನೆ ಪದೇ ಪದೇ ತೋಚ್ಪಾವನ ನಿಕ್ಲೆಗ್ಲ ಇಷ್ಟ ಆವಂದು ಅಂಚನೆ ನಿಗ್ಲಿಗೆ ಬೋಡಿತ್ತಂಡ ಬೋಡಂಡ ಕಮೆಂಟ್ ಮಲ್ಪಲಿ ಯಾನ್ ಖಂಡಿತ ನಿಕ್ಲಿಗೆ ಬಿರಿಯಾನಿ ರೆಸಿಪಿ ನಾನು ಶೇರ್ ಮಲ್ಪು. ಜಾಸ್ತಿ ಆದ ಯಾನ್ ಗ್ರೀನ್ ಬಿರಿಯಾನಿಯೇ ಮಲ್ಪುನು ದಯ ಪಂಡ ಬೊಕ್ಕೊಂಜಿ ಕಲರ್ ಬಿರಿಯಾನಿ ಮಲ್ಪೊಲಿ ಬಟ್ ಎಂಕ್ ಐತಮಿತ ಆತ ಟ್ರಸ್ಟ್ ಇಜ್ಜಿ ದಾಯಕ್ ಪಂಡ ಅಡಿ ಪತ್ತಂಡ ಎಂಕ್ ಪೋಡಿ ಹಾಪುನು ಐಕದ ಯಾನ್ ಗ್ರೀನ್ ಮಸಾಲಾನೇ ಜಾಸ್ತಿ ಮಲ್ಪುನು. ಸೊ ವಾಯಿ ಬೊಕ್ಕ ಬಿರಿಯಾನಿ ಆ್ಯಂಡ್ ಚಿಕನ್ ಪೆಪ್ಪರ್ ಆ್ಯಂಡ್ ಮೊಸರು ಸಲಾಡ್ ಪೂರ ಮಲ್ತಿತ್ತೆ ಮೇರೆಗ್ ಸರ್ವ್ ಮಲ್ತೆ ಮಸ್ತ್ ಜನಕ್ಕೆ ಏನೊಂದು ಇತ್ತಾರೆ ಗುಂಡ ಐನಂಡು ಹುಷಾರಾಯಲ್ಲ ಪಂದ್ ಆಲ್ರೆಡಿ ನಾನು ಸ್ಟೋರಿನ ಪೋಸ್ಟ್ ಮಲ್ತಿದ್ದೆ ನಿಗ್ಲಿಗೆ. ಅನ್ಫಾರ್ಚುನೇಟ್ಲಿ ನಮ್ಮನ ಗುಂಡನ್ನು ಇಂಕ್ಲಿಗೆ ಒರಿಪಾರ ಆಯ್ಜಿ ಈ ವ್ಲಾಗ್ ನಾನು ದುಂಬೆ ಮಲ್ತಿತ್ತೆ ಗುಂಡ ಸೈಯವ್ರು ದುಂಬೆ ಮಲ್ತಿತ್ತೆ ಅಂಚನೆ ಒಂತಂಡೆಲ್ಲ ಖುಷಿ ಇಟ್ಟಿತ್ತೆ. ಬಟ್ ನೆಕ್ಸ್ಟ್ ಲಾಗ್ ಅಪ್ಲೋಡ್ ಮಲ್ಪರನೇ ಆಯ್ಜಿ ಇಂಕ್ ಮಸ್ತ್ ಬೇಜಾರಿಡಿತ್ತೆ ಏತು ಒರಿಪಾರ ತುಯ್ಯ ನಮ್ಮನ ಗುಂಡುನು ಏತು ಪೂರ ಮಲ್ಪನ್ನ ಪೂರ ಮಲ್ತ ಬಟ್ ದಾದ ಮಲ್ಪುನು ಒರಿಪಾರನೇ ಆಯ್ಜಿಂಕಲ್ನ ಗುಂಡನು ಮಸ್ತ್ ಮಿಸ್ ಮಲ್ತೊನ್ ಬಾ ಮಸ್ತ್ ಜನಕ್ಕೆ ಏನೊಂದಿತ್ತೆ ಲಾಗ್ದಾನೆ ಅಪ್ಲೋಡ್ ಮಲ್ದೆ ಜರ್ಪಂದು ಒಂದೇ ಉದ್ದೇಶಕ್ಕೋಸ್ಕರ. ಸೊ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ. ಥ್ಯಾಂಕ್ ಯು ಬಾಯ್.